मेल्ल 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 क्या बोला तूने रिकॉर्ड అవుతుందా यस लेट्स गो सब्सक्राइबर हेलो एके स्क्वाड एके मोटो ब्लॉग्स कुडंजी वीडियो को मातेरल मोकेड एत्तुकोंडोंदुल्ल इनित राइड ओडेक पंड क्यातन्मक्की हिल स्टेशन अंजने मूजी प्लेसेस कवर मन्परे तोन्वा ई ब्लॉग नम्म ओट्टिगे ಏರ್ಮತ ಬರೋದಿಲ್ಲ ಪಣ್ಣಾಗ ಲಾಸ್ಟ್ ಟೈಮ್ ಬತ್ತಿನ ಮೆಂಬರ್ಸೇ ನಮ್ಮ ರಂಜನ್ FC 250 ಫ್ರಂಟ್ ಪೋಂದುಂಡು ಬಕ ಬ್ಯಾಕ್ ನಮ್ಮ R15 V2 ವಾ कांडे पुलियक्के मॉर्निंग फिदार्दा राइड एंकले आना शूट मन पर आजे बिकॉज ऑफ हेवी रेन अंचे इत्ते शूट मत मोदल नाइस आइदन मारे पापा किन्नी वाव एट फॉगी वेदर मॉर्निंग राइड मन पर खुशी अपन फॉग वेदर अंजने टैंक फुल मंद पारे एत्तुला पर राजन सार क्रॉस आयरता रंजन हज़ार्ड बाळंदु जाली राइड मातंदले अड्डे फॉग वेदर मात्र मुल्प वाइजर देत्तुना वाइस ಎಂಚೆ ಕೇಂಡು ತೂಕ करेक्ट केंडो नेन्नो वाइजर देत्तुना वाव राइड मल्तदे राइड क्रॉस आदेंगे अराउंड 45 किलोमीटर मुट बैद नल्ला ब्रेकफास्ट आतीजी ब्रेकफास्ट आपुण आत डायरेक्ट ब्रेंच गे होपोण अंद ब्रेंच बंडदाद बंड लंच प्लस ब्रेकफास्ट डायरेक्ट ब्रेंच आपिन चांस इज्जी तूवड नम्म रंजन वल्ल उंतावे फंडे एड्ड होटल इत्तुन उंताग आगुंबे 42 किलोमीटर्स नम्म V2 एदुरु बर्तुंडु गाड़ी अंचने नम्म FC25 फ्रंट पोंदुंडु इंडिकेटर सखत मोल्देरु मरैत मल्ली इंडिकेटर वीट द एग्जॉस्ट साउंड सूपर लाइक निंगे ಈ ರೈಡ್ಗೆ ನಲ್ಲ 2 ಜನ ಜಾಯಿನ್ ಆವರಿತ್ತಾರೆ ಲಾಸ್ಟ್ ಮೂಮೆಂಟ್ ಐಕುರಿ ಪಾಪ ಅವರೇ ಹುಷಾರಿಜ್ಜಿ ಅಂಚ ಕುಲ್ಲಿ ನನ್ನೂರಿ ಆಯನ ಕೋ ರೈಡರ್ ಆಯನ ಒಟ್ಟಿಗೆ ಬರ್ಪುನಾಯಿ ಪಿಲಿಯನ್ ರೈಡರ್
आयला आयबर पुजेन जायला कुल्ली ನಮ್ಮ ಅವೇ ಟೀಮ್ ಮೂಜಿ ಗಾಡಿ. ಓಕೆ ವೆದರ್ ಇನಿ ಕಾಂಡೆ ಬರ್ಸದ ಬೆಟ್ಟಿಗೆ ಇನ್ನು ಬ್ಲಾಗ್ ಕೆಟ್ಟುಣ ನೆನ್ಯ. ಓಕೆ ಒಂಜಿ ವೇಳೆ ಮ್ಯಾನೇಜ್ ಆಂಡೆ ಒಂಜಿ ಲೆಕ್ಕ. ಲಾಸ್ಟ್ ಟೈಮ್ ದಾಂಕ್ಲ ರೈಡ್ ದ ಬ್ರಿಡ್ಜ್ ಒಂಜಿ ಎನ್ನ ಇಂಟ್ರೋ ವೀಡಿಯೋ ಶೂಟ್ ಬಂದಿನ ಪ್ಲೇಸ್ ఉంది. ಈ ಜಾಗಡ್ ಎಂಕಲ ಇಂಟ್ರೋ ವೀಡಿಯೋ ಸ್ಟಾರ್ಟಿಂಗ್ ಯೂಟ್ಯೂಬ್ದ ಬುಡ್ಪಿನ ವೀಡಿಯೋ ಈ ಟರ್ನ್ ಶೂಟ್ ಬಂದಿನಿ. ಬಾರ್ ಲ್ಯಾಕ್ ಪ್ಲೇಸ್ ಮಸ್ತ್ ಜನ ವ್ಯೂಸ್ ಕೊಡ್ತೇನೆ ಅಂಚೆನೆ ಮಸ್ತ್ ಜನ ಆಗ್ಲ ವಾಟ್ಸಪ್ ಸ್ಟೇಟಸ್ ಪಾರ್ದು ಸಪೋರ್ಟ್ ಬಂದೇರು ಮಾತಾರಿಗ್ಲ ಥ್ಯಾಂಕ್ ಯು. ಕ್ಯಾಮರಾ ಆ್ಯಂಗಲ್ ಕರೆಕ್ಟ್ ಉಂಡ ಗೊತ್ತಿಜಿ ಡೌಟ್ ಉಂಡು. ಲಾಸ್ಟ್ ಟೈಮ್ ಸರಿ ಬಂದನು ಕ್ಯಾಮರಾ ಆ್ಯಂಗಲ್ ಇತ್ತೆ ಆಡಿಯೋ ಕ್ಲಾರಿಟಿ ಬೊಕ ಕ್ಯಾಮರಾ ಆ್ಯಂಗಲ್ ನೆತ್ತ ಬಗ್ಗೆ ಒಂಚೂರು ಕಮೆಂಟ್ ಬಾಕ್ಸ್ ಪಾಡ್ಲೆ ಎಂಚುಂಡು ಬಂದು ಕ್ಯಾಮರಾದ ಕ್ಲಾರಿಟಿ ಇತ್ತೆ ಕಮ್ಮಿ ಉಂಡು ಆಯ್ಪಂಡ ಫಾಗಿ ವೆದರ್ ಬೊಕ ರೈನ್ ಬರ್ಸಾಗರೊಂದುಂಡು ಬರ್ಸಾಗೆ ಎಂಕಲ್ ವ್ಲಾಗ್ ಮಾತ ಪೋನಲ್ಲ. ವೆದರ್ ಮಾತ್ರ ಸಕ್ಕತ್ತು ಮಾತ್ರ. ಬೇಗ ಬೋಡಲ್ಲ ಅವನು ಬಡವಾಗ್ತದೆ. చలి ఉండపండ చలి ఇజ్జిదాలాತ್ ಫೀಲಾಪುಜಿ ಗಾಳಿ ಅಂತ ಮೈಲ್ಡ್ ಅದುಂಡು ದಾಲ ಕೋಲ್ಡ್ ಆತು ನಾಪುಜಿ. ರೈನ್ ಬತ್ತನ ಮಾತ್ರ ಗ್ಯಾರಂಟಿ ಪಿರ ಹೆವಿ ಕೋಲ್ಡ್ನೆಸ್ ಬರ್ಪಿನ ಚಾನ್ಸ್ ಉಂಡು ಪಕ್ಕ ಕೈಲ ಫುಲ್ ನಾಪುಂಡು ವೇಟು. ಓಕೆ ನಾನು ಒಂತೆ ದೂರ ಟ್ರಾವೆಲ್ ಮಾಡ್ತಿದ್ದೆ ವ್ಲಾಗ್ ಮನ್ಪೆ ಇತ್ತೆ ನಮ್ಮ ಅವಲುಲ್ಲ ಪಂಡ ಮುದ್ರಾಡುಲ್ಲ ಹೋಟೆಲುಲ್ಲ ಚಾಪಾರದುಲ್ಲ ರಂಜನ್ ಶೈನಿ ರೋಹಿ ಬಲೆ ನಾನು ಚಾಪಾರ್ದು ಬಕ್ಕ ಕಂಟಿನ್ಯೂ ಮನ್ಪೆ. क्या बोला तूने? ಎಸ್ ಒಂದೇ ಹೋಟೆಲ್ಡು ಚಾಪಾರ್ದು ಪಿತಡಿಯ ಹೋಟೆಲ್ ಶ್ರೀ ಸಾಯಿ ಫುಡ್ ಮಾತ್ರ ಸಕ್ಕತ್ತಿತ್ತನ ಪಲಾವ್ ತೊಂಡೆ ಮತ್ತು ಇಬ್ಬರು ಪರೋಟ ಬರೋದು ತೊಂದೇರಿ ಹೆಂಗೆ ಲೈಟ್ ಫುಡ್ ಯಾವುದು ರಂಜನ್ ಬೊಬ್ಬೆ ವಾಡ ಒಂದಲ್ಲಿ ಏತ್ ಟೈಮ್ ಕಿಲ್ ಮಲ್ಪ ಬ್ರೋ ಒಂದು ಜಾಸ್ತಿ ಟೈಮ್ ವೇಸ್ಟ್ ಮಾಡ್ಬಿಡ ಬಿಡ್ಚ ಏನಾಯ್ತು ಬೇಗ ಡೆಸ್ಟಿನೇಷನ್ ಬೋರ್ಡು ಬರ್ಬಾ ಬಾರಿ ಎಡ್ಡೆ ತೊಗೊಂಡೆ ನಮ್ಮ ಹೋಂಡಲ್ಲ ಹೋಟೆಲ್ ಪೋಂಡ ಅಲ್ಪ ಫುಡ್ ಎಂಚ ಉಂಡು ಎಂಚ ಅವು ಮಾತ್ರ ಎಂಗ್ಲಿ ತೊಗೊಂಜ ಮೈನ್ ಬೋರ್ಡ್ ಐನ ಹಾಕಲಿ ಎಂಚ ಎಂಗ್ಲಿ ತೊಗೊಂಡು ಅವೇ ಎಂಚ ಮಿಂಗಲ್ ಅದು ಪಾತಿರ ಹಾಕಲ್ಲ ಬಾರಿ ಎಡ್ಡೆ ಕುಸಾಲ್ಡು ಪಾತಿರಿ ಬಾರಿ ಖುಷಿ ಅಂಡು ಇಲ್ಲ ರಾಧನ್ ಸಾರ್ ಟೈಮ್ ಪೋಯಿನೇ ಗೊತ್ತಾವ್ಜಿ ಎಣ್ಮ 11 8:11 ಅಂಡು ಟೈಮ್ ಏನಾಯ್ತು ಬೇಗ ಬೋದು ರೀಚ್ ಆವಡು. ಜಾರೀಸು ಕೊಂಚ ಗಮ್ಮತ್ ಬಂಜಾರ ಜಿಂಜಾಂಡು ಫುಲ್ ಟ್ಯಾಂಕ್ ಪೆಟ್ರೋಲ್ ಜಿಂಜದು ಕಮೇಲಿನ ಮುಟ್ಟ ಫ್ಯೂಯಲ್ ಪಾಡ್ಪಾದೆ 973 ಸಮಥಿಂಗ್ ಆಂಡ್ ಆಲ್ರೆಡಿ 1 ಲೀಟ್ರ್ ಇತ್ತು ನೈಟ್. ಮುಲ್ಪದ ರೋಡ್ ಮಾತ್ರ ಸಕ್ಕತ್ತುಂಡು ಮಾತ್ರ ಇತ್ತ ಬರ್ಸಾಗ ಫುಲ್ ಗುರಿ ಆತನು ಅక్కడ ದುಂಪು ಒಂದಿಲ್ಲ ರೀ ಮೈಕ್ದ ಕವರ್ ಡೆಡ್ ಕ್ಯಾಟ್ ಫುಲ್ಲು ಚಂಡಿ ಆತನು ಚಂಡಿ ಪಾಡ್ರೆ ಬಲ್ಲಿ ಚಂಡಿ ಪಾಡ್ನ ಪೋಪುಂಡು ಬೇಗ
ಅಲ್ಪ ಚಾಪರ್ನ ಅಲ್ಪ ಹೋಟೆಲ್ ಫುಟೇಜಸ್ ಚೆಕ್ ಮಾಡ್ಬೋದು ಬಂದಿತ್ತೀನಿ ಆ ಮೈಂಡ್ ಒಂಜಿ ಬರೋನಿತ್ತು ದಾದನ ಬಿಡ್ತೆ ದಾದನ ಮನ್ಪೊಡಿತ್ತು ಒಂಜಿ ಮಂದಿಜ ದಾದನ ಅವೇ ಫುಟೇಜ್ ಒಂಜಿ ಚೆಕ್ ಮಾಡ್ಬೋ ನಾನು ಮರೆತೆ ಬೋಂಡು ಈ ರಂಜನ್ನ ಬೊಬ್ಬೆಡು ಟೈಮ್ ಆಪುಂಡು ಪೋಯಿ ಬಂದು ನೆಕ್ಸ್ಟ್ ಒಲ ಉಂತ ಇತ್ತು ಅಲ್ಪ ಪೋಯಿ ಫುಟೇಜ್ ಚೆಕ್ ಮಾಡ್ಬೋದು ಎಂಚ ಬೈದನಂದು ಪಂಡ ಬರ್ಸಡೆ ಇತ್ತು ಹೆವಿ ಬರ್ಸ ಬಣ್ಣಾಗ ಪಂಪ್ ಸ್ವಲ್ಪ ಆಪೋದು ಪೆಟ್ರೋಲ್ ಪಾರ್ದು ರೈನ್ ಕೊಟ್ಟು ದೀಯನ್ ದೀದು ಬಕ್ಕನೆ ಪಾಡೋನ್ಗ ಬರ್ಸ ಇಜ್ಜ ತಾನು ಪಂದು ಚೂರು ಎದುರು ಬರ್ತೇನೆ 1 ಕಿಲೋಮೀಟರ್ ಅಲ್ಲ ಆತಿಜಿ ಆಪಗನೆ ಫಿರದರಿಂಡು ನಮ್ಮದು ಎಪ್ಪರನೆ ಹೆಜ್ಜಿ ಅಲ್ಪ ಬೋದೆ ಸ್ವಲ್ಪ ಬರ್ಸ ಕಮ್ಮಿ ಉಂಡ ಹೊಲ ತೂದು ಬರ್ಸ ಬತ್ತಿಜಿನ ಅಲ್ಪ ದೆಪ್ಪೇನು ರೈನ್ ಕೋಟನ್ನು ವಾವ್ ಸಖತ್ ಪ್ಲೇಸ್ ಸೈಲೆಂಟ್ ಎಂಕುಂದೇ ಬೋಡು ಎಂಕ್ ಸೈಲೆಂಟ್ ಪೋಡು ಪ್ಲೇಸ್ ಪೀಸ್ಫುಲ್ ಆದ ಪೋಡು ವಾವ್ ಅಂಚಿನ ಪ್ಲೇಸ್ ನಾನು ಏತ್ತು ಕೊಡ್ತು ಬೋಡು ನಾ ಟೈಮ್ ಸ್ಪೆಂಡ್ ಮಾಡ್ತೇವೆ ನಮ್ಮ ಸೋಮೇಶ್ವರಕ್ಕೆ ಬರ್ತದೆ ನಾನು 10 ಕಿಲೋಮೀಟರ್ ಉಂಟು ಮುಲ್ಪಾರ್ದು ಆಗುಂಬೆ ಘಾಟಿದ ತೀರ್ಥದ ಸ್ಟಾರ್ಟಿಂಗ್ ಪಾಯಿಂಟ್ ಸೋಮೇಶ್ವರ ಅಲ್ಪ ಕ್ಷೇತ್ರಪಾಲಲ್ಲೇ ನಮ್ಮ ಶಿವ ಅಲ್ಪರ್ದು ಬಕ ಘಾಟಿ ಬರ್ತದೆ ಸರ್ ವಾವ್ ಬರ್ಸ ಇಂಚನೆ ಎಪ್ಪಡು ವೆದರ್ ಬರ್ಸ ಬತ್ತಿ ದಿನ ಯಾವ ಇಂಗ್ಲಿ ಆತೆ ಬೋಡಿತೀವಿ ಅಂತೆ ದೂರ ಬೋದು ಬ್ಲಾಗ್ ಉಂಟು ಫ್ರೆಂಡ್ಸ್ ಅದೇ ಆಮೇಕ್ ಕನ್ಫ್ಯೂಸ್ ಅವನಲ್ಲೇರ ಆಮೇಕ ಈ ಮೇಕ ಎಸ್ ಫ್ರೆಂಡ್ಸ್ ಆಗುಂಬೆ ಘಾಟಿ ಮಿತ್ತು ಪೋಯಿ ಘಾಟಿ ಬರ್ತಾರೆ ಶುರು ಅನ್ಬೋದೆ ಫಾಗ್ ನಲ್ಲ ಹೆಣ್ಮ ಗಂಟೆ ಉಂಟಲ್ಲ ಗುರ್ತಿಜಿ ಬಂಡ ಬಾರ್ ಶಾಕುಂದು ಎಸ್ ಘಾಟ್ ಸೆಕ್ಷನ್ ಶುರು ಉಂಟು ಫ್ರೆಂಡ್ಸ್ ಸಾರಿ ಟೋಟಲ್ ಒಂದು 16 ಹೇರ್ ಪಿನ್ ಬೆಂಡ್ಸ್ ಉಂಡ ಒಂದು ಮೂಲು ಅದು ಟೈರ್ ಪಂಚರ್ ಆಯ್ತು ನಾನು ಪಾಪ ಫ್ಯಾಮಿಲಿ ಉಂಡೆ ಮಾರೆ ಒಂಜಿ ಥರ್ಡ್ ಹೇರ್ ಪಿನ್ ಬೆಂಡ್ 3rd or 4th ಹೇರ್ ಪಿನ್ ಬೆಂಡೆಡ್ ಎನ್ನ ಗಾಡಿ ಸ್ಲಿಪ್ ಆತಿನ ಒಂಜಿ ಪ್ಲೇಸ್ ಉಂಡು ವರ್ಸ್ಟ್ ಎಕ್ಸ್ಪೀರಿಯನ್ಸ್ ಮಾತ್ರ ಪಿಲಿಯನ್ ರೈಡರ್ ಎತ್ತಿಜಿ ನಾನು ಉರಿ ಎತ್ತೀನಿ ಖಾಲಿ ಗಾಡಿ ಸ್ಲಿಪ್ ಆತೀನಿ ಅಡೇಗೆ ಕ್ಲೋಸ್ ಟರ್ನ್ ಮಲ್ದಿ ನಾನು ಅಂಚ ಫ್ರೆಂಡ್ಸ್ ಮುಲ್ಪ ಮಾತ್ರ ಓವರ್ಟೇಕ್ ಅಂತೂ ಮನ್ಪರೇನೆ ಪೋರೆ ಬಲ್ಲಿ ಆಯ್ನಾತ್ ಗಾಡಿ ಇಜ್ಜಿನ ಮಾತ್ರ ಓವರ್ಟೇಕ್ ಮನ್ಪಡು టర్న్డ్ హార్న్స్ పాడే ఓలే టర్న్డ్ మెయిన్ ముళ్ళు హార్న్ ఇచ్చిండ నెలక దుంపోయారు మన నవల పోయాను ಪೆಟ್ರೋಲು ಟ್ಯಾಂಕಿ ಫುಲ್ ಮಲ್ತದೆ ವಿತ್ ಪಿಲಿಯನ್ ರೈಡರ್ ಗಾಡಿದ ಲೋಡ್ ಒಂಚೂರು ಜಾಸ್ತಿ ಆತಂದು ಒಂಚೂರು ಪವರ್ ಡ್ರಾಪ್ ಆಪುಂಡು ಒಂಚೂರು ಪವರ್ ಹತ್ತು ಪವರ್ ಮಸ್ತ್ ಡ್ರಾಪ್ ಆಪುಂಡು ಪಿಲಿಯನ್ ರೈಡರ್ ಕುಲ್ನಾಗ ನಿಕ್ಲೆಗ R15 ನಾರ್ಮಲ್ ಬೈಕ್ ಅವನೇ ಇಲ್ಲಕನೆ ಆಪುಂಡು ವಿದೌಟ್ ಪಿಲಿಯನ್ ರೈಡರ್ ಕುಲ್ನಾಗ ಗಾಡಿ ಪಾ ಬಾಂಬ್ ಗಾಡಿ
RC200 ಡ್ಯೂಕ್ ಆ ರೇಂಜ್ ಪರ್ಫಾರ್ಮೆನ್ಸ್ ಉಂಟು ಗಾಡಿ. 155cc ಮುಂದೆ ಹೇರ್ ಪಿನ್ ಬೆಂಡೆನ ಕಾರ್ ಸ್ಲಿಪ್ ಆತಿನ ಮುಂದತ್ತಿ. ನೆಕ್ಸ್ಟ್ 4th ಒನ್ ಮಂಗೆ ಕೆಲವಿಲ್ಲ. ರಂಜನ್ ಮುಲ್ಕುಲಂದೆ. ಹಾಯ್ ರಂಜನ್ ಟಾಟಾ ಮೊತ್ತದಲ್ಲಿ. ಕಾರ್ದಾಯನ ಪೋಪಟಿಗೆನೆ ಘಾಟಿ ಬೇಗ ಬರ್ತಗ, ಬೇಗ ಪೋಯ್. ಸುಮಾರು ಜನ ಎಂಡ ಪಂಡೇರು ಬ್ರೋ ಕನ್ನಡ ಬ್ಲಾಗ್ ಮನ್ಪು ಸಜೆಷನ್ ಕೊರ್ಲೆ ಬಂದಿತ್ತೆ. ಫಾಗ್ ಚಳಿ, ವಾವ್ ಫಾಗ್ ಸರೌಂಡ್ ಇತ್ತೆ. ಆ್ಯಕ್ಚುಲ್ ಕೈಗೆ ಫುಲ್ ಕೋಲ್ಡ್ನೆಸ್, ಚಳಿ ಅವನುಂಡು ಒಟ್ಟಾರೆ. 12ನೇ ಹೇರ್ ಪಿನ್ ಬೆಂಡ್ ಗೊತ್ತಾ? ಹನ್ನೆರಡನೇತ್ತು ಮಿತ್ತರು ತಿರ್ತವ್ರ ಮಗಳೇ 12ನೇ. ಫಾಗಿ ವೆದರ್ ಸಖತ್ತುಂಟು ಮಾತ್ರ. ಫಾಗ್ ಒಂಚೂರು ತೋಚಿದಾಲ ಅಂಚ ಫಾಗ್ ಉಂಡು, ಫುಲ್ ಫಾಗ್ ಉಂಡು. ಈ ಪ್ಲೇಸ್ ಬತ್ತಿನ ವರ್ತ್ ಒಂದು ಮಿನ್ನಕ್ಕೆ ವರ್ತ್ ಅಲ್ಪ ಲ್ಯಾಂಡ್ ಸ್ಲೈಡ್ ಆತಂಡು. ವಾವ್ డెత్ పోయి వాళ్ళు మిత్తి తెప్పుగా పనిపే. ఓ మై గాడ్ ఎంచండి ఫాగ్ బ్రో సక్కతుండగా ರಂಜಂಡಕೇನಕ ಮೈಂಡ್ ಫುಲ್ ಒಂಜಿ ಸ್ಟ್ರೆಸ್ ರಿಲೀಫ್ ಫೀಲ್ ಅಂಡ್ ಪೀಸ್ ಆಫ್ ಮೈಂಡ್. ಹೌ ವಾಸ್ ದ ಪ್ಲೇಸ್ ಬ್ರೋ? ಯಾ don't overtake, okay, go slowly. ಅಲ್ಪೊಂಜಿ ಯಾಕೊಂಬೆ ವ್ಯೂ ಪಾಯಿಂಟ್ ಉಂಡು ಅಡೆ ಪೋದು ನಿಗ್ಲೆ ಪ್ಲೇಸ್ ತೋಪವೆ ಆಗುಂಬೆ. ದಾಯಿಂಚ ಥ್ರೋಟಲ್ ಕೋರುಂದಿಲ್ಲ ಎಂಕೆ ಗೊತ್ತು ಜಾತ್ ಖುಷಿ ಒಂದುಂಡು. ಬಸ್ ಪೇಡ್ ಹೋಗಿ ನಾನು ಅವಾಯ್ಡ್ ಅಂತ ಬಿಡ್ಲಿ ನಿಗಲು ಬಸ್ ಮಾಡ ಲಾಂಗ್ ಕಟ್ ಹಾಕು ನಾಗಲಿ. ಖುಷಿಲ ಒಂದುಂಡು ಒಂಜಿ ಮೇಟ್ ಜೋರು ಚಲಿಲ ಒಂದುಂಡು ನಡುಗ ಒಂದುಂಡು ಕೈ ಪುರ ಕೈ ಫುಲ್ಲು ಫ್ರೀಸಿಂಗ್ ರೇಂಜಿಗೆ ಹತ್ತನು ಕೈ ತೋಲೆ. ಫಾಗ್ ದಾಲ ತೋಜಿ ನನಗೆ ದಾಲ ತೋಜಿ ಎಕ್ಸ್ಟ್ರೀಮ್ ವೆದರ್ ಕಂಡೀಷನ್ ಮಾತ್ರ ಎಕ್ಸ್ಟ್ರೀಮ್ ವೆದರ್ ಕಂಡೀಷನ್.
ಒಂಚೂರು ಮಿಸ್ ಅನ್ನಲ್ಲ ಮಗೆ ಗಾಲಿ. ರಂಜನ್ ನಿನ್ನ ದೋಸ್ತಿ ತಾಲ ತೋದಿನ ತೋಲೆ ತಾಲ ತೋದಿನ ಪಲ್ಲೆ. ರಂಜನ್ನ ಮೆಗ್ಗಿಲ್ಲ ಮಾರ ಲಾಸ್ಟ್ ಟೈಮ್ ಹೆಂಗ್ ಕೈ ಬೇರೆ ಇದನ್ನು. ಹಾಯ್ ಬ್ರೋ. ಹಾ ಕೈ ಕಟ್ಟಾತನ್ ಪಾಪ ಆಯ್ತಾ. ಅಯ್ಯೋ ಅವು ತುಯ್ಯಾರ ಐಕೊಂಜಿ ಕೈ ಇಜ್ಜಿ ತುಯ್ಯಾರ. ಹಾ ಪಾಪ ಈ ಮುಲ್ಪ ನೆತ್ತನೆ ಆದಿಪ್ಪು ಈ ಆಕ್ಸಿಡೆಂಟ್ದ ದಾವಲ್ಲ ತೋಜಿನ ಅವರ ದಾವ ಫಾಗ್ ಮಾರೆ ನಿಕ್ಲೆ ಬ್ಲಾಗ್ ತೋಜೊಂದುಂಡೆ ಜವಲ ಗೊತ್ತುಜಿ. ವರ್ತ್ ಮಾರೆ ವರ್ತ್ ಈ ಟೈಮ್ ಬತ್ತನ ಬ್ರೋ. ನೆಟ್ ರೆಕಾರ್ಡ್ ಮಾಡಿ ನಂಬಲ್ಲಿ ಸ್ನ್ಯಾಪ್ಚಾಟ್ ಫುಲ್ ಇಂಚ ಬೊಕ್ಕ ಮ್ಯೂಸಿಕ್ ಬಾರ್ದು ಎಡಿಟ್ ಮಾಡ್ಬೋಗ. ಅಮ್ಮ ತಗೊಂಡ ಮಾತ್ರ ಬೊಬ್ಬೆ ದೀವೇರಿ ದಾದ ನಿಕ್ಕಲ ಅಂದು. ಈ ಟೈಮ್ ಎಡ್ಡೆ ಸಾಂಗ್ಲ ಮೈಂಡ್ ಬರುಂದು ಮಾರೆ. ದಾಲದೊಜ್ಜಿ ಖಾಲಿ ಬೊಲ್ದು ಪೇರ್ಲಾಗೊಂಡು ವೆದರ್. ಹಾ ಸಾಂಗ್ ಬರ್ತೇನೆ ನಮ್ಮ ಅಂದು. ಸರಿಯಾಗಿ ನೆನಪಿದೆ ನನಗೆ ಇದಕ್ಕೆಲ್ಲ ಕಾರಣ ಕಿರುನಗೆ ಮನದ ಪ್ರತಿಗಲ್ಲಿಯೊಡಗು ನಿನದೇ ಮೆರವಣಿಗೆ ಕನಸಿನ ಕುಲುಮೆಗೆ ಉಸಿರನು ಊದುತ್ತಾ ಕಿಡಿ ಹಾರುವುದು ಇನ್ನೂ ಖಚಿತ. ಆ ಸಾಂಗ್ ಮೈಂಡ್ ಇವತ್ತು ಮುಂಗಾರು ಮಳೆ ಟೂತ. ವಾವ್ ಎನ್ನಿಲ್ಲ ಕನಾಡ ಇಂಚಿ ಬನ್ನಗ ತೋಚಿಂದ ಅವಲಂಜಿ ಬಕಂಜಿ ಬರ್ಸ ಕಮ್ಮಿ ಬರೋದು ಏನದಿತ್ತೆ ಆಯ್ನತ್ತು ಕಮ್ಮಿ ಬರ್ತನೆ ಹೆಜ್ಜೆ ನಲ್ಲ ಇರೇ ವ್ಯೂ ಇತ್ತೆ ತೊಗೊಂದಿಲ್ಲತ್ತೆ ನಮ್ಮ. ವಾ ಅಲ್ಟಿಮೇಟ್ ನಲ್ಲ ಅಂತ ಅಲ್ಲಿ ಬರ್ಸ ಕಮ್ಮಿ ಆತ ನಮ್ಮ ಭಾಷೆ ಹೋಗಿ ತೋಜಿದ್ದು. ಕಣ್ಣಲ್ಲೇ ಇದೆ ಎಲ್ಲ ಕಾರಣ ನೀನೆ ನನ್ನಯ ಅಂಚೆ ಪೆಟ್ಟಿಗೆ. ಬ್ರೋ ಥ್ರಾಟಲ್ ಅಲ್ವೇ ಥ್ರಾಟಲ್. Yeah, this is the spot. ಏಕೆ ಸ್ಕ್ವಾಡ್ ಇತ್ತು ನಮ್ಮ ಆ ಪ್ಲೇಸಿಗೆ ಬೈದ ವ್ಯೂ ಪಾಯಿಂಟಿಗೆ ಮಸ್ತ್ ಎಕ್ಸೈಟೆಡ್ ಅದಿಲ್ಲ ಮಾತ್ರ ಪ್ಲೇಸ್ ತೂವರೆ ಪಂಡ ಫಾಗಿ ವೆದರ್ ಆ ಪ್ಲೇಸ್ ತೂತಿನೇ ಜಾನ್ ಈತ್ನೇಟ ಮಸ್ತೆಲ್ಲ ಬೈದ ಆಗೊಂಬೆ ಗಾಂಡ ಇನಿ ಮಸ್ತ್ ಇಂಟ್ರೆಸ್ಟಿಂಗ್ ಆದಿಪ್ಪು ಮಾತ್ರ ತೂಕ ಚಲಿಕ್ ನಾಳೆ ಮಗರೊಂದಿಜ್ಜಿ ಅಂಚೊಂಡು ಫಾಗ್ ಮಾತ್ರ. ದ್ಯಾಟ್ ಈಸ್ ದ ವ್ಯೂ ಪಾಯಿಂಟ್. ಅಡ್ಡೆಗೆ ಪೋಜಿನ ಆಗುಂಬೆ ಗೊತ್ತಿಲ್ಲ ಕಣ ಅಜ್ಜಿ ಜೊತಲ್ಲೇ ಮೆಲ್ಲ